ಚೆಂಡೆ ಪುರ ಒಂದುಂಟು. ತುಲೆ ಇತ್ತೆ ಭಜನೆ ಅವನುಂಡು ಭಜನೆ ಕುಣಿತಂದು ತುಲೆ ಮಸ್ತ್ ಜನ ಒಲ್ಲೇರೆ ತುಲೆ ಶೋಕು ಭಜನೆ ನಲಿಪೇರೆ ತುಲೆ ಮಸ್ತ್ ಜನ ಒಲ್ಲೇರೆ. ಮಸ್ತ್ ಜನ ಒಲ್ಲಿರಿ ದಯಪಂಡ ಇನಿ ಮೂಲು ಶಿವದೂತ ಗುಳಿಗೆ ನಾಟಕ ಅಂಚದ ಮೆರವಣಿಗೆ ಭಜನೆ ಕುಣಿತ ಬೊಕ ಚೆಂಡೆ ಪುರ ಉಂಡು ಅಂಚದ ಮಸ್ತ್ ಜನಲೊಲ್ಲಿರಿ. ತುಲೆ ಮಸ್ತ್ ಟೀಮ್ ಉಂಡು ಭಜನೆ ಕುಣಿತದಕಲ್ನ ಆನುಲು ಬುಕ ಪೊಣ್ಣುಲು ಮಲ್ಲಕುಲ್ಲ ಉಳ್ಳೇರು. ತುಲೆ ಭಜನೆ ಕುಣಿತ ಬಾರಿ ಶೋಕುಂಡು ಮಸ್ತ್ ಶೋಕು ನಲಿಪೇರು ಎಡ್ಡೆ ಆಪುಂಡು ತುಯೇರೆ ಇಂದೆಂದು ಬೇತೆ ಟೀಮ್. ತೆನಿಕಲು ವಿಡಿಯೋನು ದಾದ ಪಂಡವು ಶಿವದೂತ ಗುಳಿಗೆ ನಾಟಕ ಸುರತ್ಕಲ್ ಜಂಕ್ಷನ್ ಅಂಚದ ಐತಲೆ ಕೊಡು ಮೆರವಣಿಗೆ ಅವಧಿ